ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಬಂದುಲೆ ಯಕ್ಷೆ ಯುಧಿಷ್ಠರಗ ಒಂಜಿ ಪ್ರಶ್ನೆ ಪಾಡುವೆ ಇಡೀ ಜಗತ್ತಡು ಬೀಸ ಬಲಿಪುನಂಚಿನ ಒಂಜಿ ವಸ್ತು ದಾದ ಪಂದ್ ಐಕ್ ಯುಧಿಷ್ಠರೆ ಪಂಡ ಧರ್ಮರಾಯೇ ಬಹುಶಃ ಮನುಷ್ಯನ ಮನಸ್ಸು ಬಲಿಪುನಾತ್ ಬೀಸ ಬೇತ ಓಲಾ ಬಲಿಪುಜಿ ಪಂದ್ ಒಂದು ದಾಯಿಗೆ ಏನು ಪಾತ್ರೊಂದಲ್ಲ ಉಪ್ಪಡು ಒಂದು ನಿಕನ ಮನಸ್ಸು ಯಕ್ಷ ಪ್ರಶ್ನೆಯಾದ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಒಂದು ಶುರು ಮಲ್ತಿನಂಚಿನ ಹೊಸ ಲೇಸು ಹೊಸ ಪಂಥ ಒಂದು ವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಲೇಸ್ಗೆ ಬಲ ಕೊಡ್ತೇರೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಪ್ರಬುದ್ಧ ಕಲಾವಿದರನ ಆ ಪ್ರಬುದ್ಧ ಪ್ರತಿಭಾ ಪ್ರದರ್ಶನನು ಲತ್ತದು ತೂಂಕುದು ಎಂಚೊಂಡು ಎಂಚಾವಡು ಪಂಪಿನಂಚಿನ ಮಾರ್ಗದರ್ಶನನು ಕೊರಿಯರೆ ರಡ್ಡು ಜನ ಬಿರ್ಸಾತಿಕದ ಸಾಧಕಿರು ನಮ್ಮೊಟ್ಟಿಗುಲ್ಲೇರು ಅಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ನಮ್ಮೊಟ್ಟಿಗುಲ್ಲೇರು ಮಾಸ್ಟ್ರೇ ಇರಗಿ ಕಾರ್ಯಕ್ರಮಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ ಬಿರ್ಸಾತಿಕದ ನಿರ್ದೇಶಕಿ ಪಂಪಿನಂಚಿನ ಬಿರುದುನಿಗೆ ಎತ್ತನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ನಮ್ಮೊಟ್ಟಿಗುಲ್ಲೇರು ಮಾಸ್ಟ್ರೇ ಇರಗಿ ಸ್ವಾಗತ ಸುಸ್ವಾಗತ ಬಂದುಲೆ ಈ ಸಂಚಿಕೆದ ಆರಂಭಡು ಮನಸ್ಸದ ಬಗ್ಗೆ ಅನ್ಪಾತೇರಿ ಮನುಷ್ಯನ ಮನಸ್ಸಿಗೆ ಖುಷಿ ಲೆಕ್ಕೊಡದ ಹೆಚ್ಚಾಂಡಲ ಸಮಸ್ಯೆ ಅಂಚನೆ ದುಃಖ ಲೆಕ್ಕೊಡದು ಹೆಚ್ಚಾಂಡಲ ಸಮಸ್ಯೆ ಮನಸ್ಸದ ಭಾವನೆ ಎಂಚೆ ಒಪ್ಪುಂಡು ಪನ್ಪಿನೆವು ನಿಜವಾದ್ಲ ಒಂದು ಯಕ್ಷ ಪ್ರಶ್ನೆ ಈ ಪ್ರಶ್ನೆಗೆ ಉತ್ತರ ಕೊರ್ರೆ ಇನ್ನಿತ ತಂಡದಕ್ಕಲು ಪ್ರಯತ್ನ ಮಲ್ಪುಯರ ಪನ್ಪಿನೇನು ತೂಕ ಇತ್ತೆ ಬರಂದುಲೇರಿ ವೇದಿಕೆದ ಮಿತ್ತು ಸಂಸ್ಕೃತಿ ಕಾಪು ಪೂಜಾ ಹಾ ಪಾಪಾ ನಾದ ಮಲ್ತೊಂದುಲ್ಲ ಅಣ್ಣನ ಇಂಟರ್ವ್ಯೂದ ಲೆಟರ್ ನಾಡೋನುಲ್ಲೆ ಕಾಫಿ ಇಂದ ಮಾರಯ್ಯ ಈ ಆಯ್ನಾತ್ ಬೇಗ ಒಂಚಿ ಮದ್ಮೆ ಅಲ್ಲ ನಿನ್ನ ಚಾಕರಿ ಮಲ್ತು ಸಾಕಣ್ ನಿನ್ನ ಕಾಣೆ ಬೇಗ ಲಕ್ಕ ಓಡು ನಿಕ್ ಮೀಯರೆ ನೀರ್ ಬೆಚ್ಚ ಮಲ್ಪೋಡು ನಿನ್ನ ಅಂಗಿ ಕುಂಟಿಗೆ ಇಸ್ತ್ರಿ ಪಾಡೋಡು ಆಂಡ್ ಮಾರ ಇದೆ ಕಾಂಡ ಎಲ್ಲಕ್ಕದು ರಾತ್ರಿ ಮುಟ್ಟ ಎನ್ನ ಪೂರ ಕೆಲಸ ಈ ಮಲ್ಪುಂಡು ಐಕಿದ ದಾದೋಡು ಐಕ್ಯ ಪಂಡಿನಿ ಆಯ್ನಾತ್ ಬೇಗ ಈ ಮೋಕೆ ಮಲ್ದಿನ ಪೊಣ್ಣು ಸ್ವಪ್ನ ಉಲ್ಲಲತ ಅಲ್ಲೇನ್ ಮದ್ಮೆ ಅಲ್ಲ ಬಂದ್ ಪಪ್ಪ ಕೇನುಂಡಿಯಾ ಕೇನಾಡು ಇನ್ ಎತ್ತಡೆಲ್ಲ ಗೊತ್ತಾಪುಂದೆನತ ಪಾಪ ದಾದೆ ನಿಗಲ್ನ ನಮ್ಮ ಇಲ್ಲಾಗೇರೋ ಬರೋದಿಲ್ಲೇರು ನಮ್ಮ ಇಲ್ಲದ ಹಾ ಏರ್ ಬರ್ರೆ ಅವು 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 ಪಾಪ ಅವು ಸಂತಿ ಇಂಟರ್ವ್ಯೂ ಬರ ಬರ್ಪೆ ಅಂತಿದ್ದೆ ಆಯ್ತು ಹೇ ಪೂಜಾ ಇನಿ ಎನ್ನ ಲೈಫ್ ದ ರಡ್ಡು ಇಂಟರ್ವ್ಯೂ ಹಾ ಒಂಜಿ ಎನ್ನ ಜಾಬ್ ಸರಿ ಒಂಜಿ ವೇಳೆ ಇಂಕ ಆ ಪೋಸ್ಟ್ ತಿಕ್ಕೊಂಡು ಬಂದಾಂಡ ಎನ್ನ ಲೈಫ್ ಸೆಟ್ಲ್ ನನಂಜಿ ಎನ್ನ ಲೈಫ್ ಪಾರ್ಟ್ನರ್ ಸ್ವಪ್ನ ಸಪ್ನ ಇನಿ ಆಳು ಎಂಕಲ್ಲ ವಿಷಯ ಅಲ್ಲ ಅಮ್ಮ ಪಪ್ಪ ಪಂಡ್ರೆ ಒಂಜಿ ವೇಳೆ ಆಕುಲ್ ಓಕೆ ಮಲ್ತೇಡ ಎನ್ನ ಲೈಫ್ ಕಂಪ್ಲೀಟ್ ಸೆಟ್ಲ್ ಸೂಪರ್ ಏ ದಾದೆಯ ನನ್ಲ ಬಿದಾಡ್ತಿಯ ತಮ್ಮ ಹಾಡು ಮಾರೆ ಪಿದಡ್ನಿ ಹೆಂತುಲ ಅಂಕಲ್ ಗುಡ್ ಮಾರ್ನಿಂಗ್ ಮಾರ್ನಿಂಗ್ ಆ ಟಿಪ್ ಟಾಪ್ ಡೇ ಬೊಕ್ಕ ಆತ್ಮಲ್ಲ ಇನ್ಸ್ಟಿಟ್ಯೂಷನ್ ಗೆ ಇಂಟರ್ವ್ಯೂ ಪೋನ ಕೊಂಚ ಇಂಚಲ ಬರ್ಚೆ ಅಂಜು ನಿನ್ನಡ ಒಂಜಿ ಟೈಲ ಇಜ್ಜಯ ಉಂಡು ಪಾಪ ಎಕಾಡೆ ಪೊರ್ಲು ಮಂತ್ ಇಸ್ತ್ರಿ ಮಲ್ತದ ಉರ್ಲು ಪಾಡ್ದೆ ರೆಡಿ ಮಂತದೀತೆ ನನ್ನ ಖಾಲಿ ಅಣ್ಣವೆ ನಿಂಚ ಕೆಕ್ಕಿಲ್ಗ ಪಾಡ್ದು ಒಯ್ತೆಡ ಯಾವ್ಯಾವ ಒಂಜಿ ಏತ್ ಪಾತಿರೋ ಮಾರ ಇದೆ ಇಂದ ಟೈ ಒಂದಿತ ಅಣ್ಣ ನಿನ್ನ ಟೈ ಉಲಡೊಂಜಿ ಟೇಬಲ್ ಉಂಡದ ಆ ಟೇಬಲ್ ದ ಬದಿಟ್ ಒಂಜಿ ಪಾಟ್ ಉಂಡು ಆ ಪಾಟ್ ದ ಸೈಡ್ ಇಡು ಓದು ಪೋದು ಯಾನ್ ಇಂಡಕೇನ್ ವೇದ ಐದು ಯಾನೇ ಪೋದು ಪದೋ ಬರ್ತಿಲ್ಲ ಆ ಮಗ ಆಧಾರ್ ಕಾರ್ಡ್ ಪಸಂದತ್ತ ದಾದೆ ಪಾಪ ಆಧಾರ್ ಕಾರ್ಡ್
ಸಂತೋ ಅಂಕಲ್ ಎನ್ನ ಮಗೆ ಇಂಟರ್ವ್ಯೂಡ್ ಪಾಸ್ ಆವೆತ್ತ ಅಂಕಲ್ ದಾಯಿಗೆ ಈ ರೀತಿ ಟೆನ್ಷನ್ ಆವಂದುಲ್ಲಾರು ಐಕ್ಯತ ಯಾ ನಿಡೆ ಮುಟ್ಟ ಬತ್ತ ಎನ್ಲೆ ತುಂಬ ಒಂದು ಪುನು ತುಲೆ ಅಲ್ಪಯಾಗ ದಾಲ ಸಮಸ್ಯೆ ಆವಂದಿಲ್ಲಕ್ಕ ಯಾನುಲ್ಲೆ ಅಂಚ ಅತ್ತಿಯ ಅಂಕಲ್ ಈ ರೀತಿ ಆಯನ ಸಮಸ್ಯೆದ ಬಗ್ಗೆ ಆಲೋಚನೆ ಮತ್ತೊಂದು ಪುನು ತುಲೆ ಆಯನ ಒಂಜಿ ವಿಚಿತ್ರ ಸಮಸ್ಯೆ ಐತೆ ಅಂಚಿನ ಮಸ್ತ್ ಖುಷಿಯಾವೇರೆಗ್ಲೆಜ್ಜಿ ಇಂಚಿನ ಮಸ್ತ್ ಬೇಜಾರಾವೇರೆಗ್ಲೆಜ್ಜಿ ಆಯನ ಸ್ವರಟೊಂಜಿ ದಾದನ ಒಂಜಿ ವೇರಿಯೇಷನ್ ಆದ್ ಹಾಯ್ ಪಾತೆರ್ನಾಗ ಹೇಗೆ ಗೊತ್ತಂತಿಲ್ಲಕ್ಕ ಆಯನ ಸ್ವರ ಸಪೂರ ಅದು ಪೊಣ್ಣುಲ್ಲ ಸ್ವರ ತಲಕ್ಕ ಅಂಕಲ್ ನಮ್ಮೊಂಜಿ ಈತ್ ವರ್ಷೋಡ್ ಪ್ರಯತ್ನ ಬತ್ತಲ್ಲ ನೆಕ್ಕೊಂದು ಸೊಲ್ಯೂಷನ್ ತಿಕ್ಕಿಲೆಜ್ಜತೆ ಎನ್ನ ಮಗನ ಸಮಸ್ಯೆ ಇಡೀ ವೈದ್ಯಕೀಯ ಕ್ಷೇತ್ರಕ್ಕೆ ಸವಾಲಾದುಂಟು ದೇವರ ಆಯಗ ಪೂರ ಕೊಡ್ತೀರಿ ಸ್ವರನೇ ಆಯಗ ಶಾಪ ಆತಂಡು ಒಂದಿನ ಆಸ್ಪತ್ರೆಜ್ಜಿ ಪನಂದಿನ ಪರಕೆಜ್ಜಿ ಎನ್ನ ಮಗನು ಒಂಜಿ ಲೆಚ್ಚರರಾದ ತೂಪಿನ ಕನ ಅವು ಕನಾದೆ ಒರಿ ಉಂಡ ಅಂದು ಹಲೋ ಸಪ್ನಾ Hi Ranju, all the best. ಥ್ಯಾಂಕ್ ಯು ಸೋ ಮಚ್ Interview ಐತೆ ಮಲ್ಪಲೆ. ಓಕೆ ಸಪ್ನಾ ಸಪ್ನಾ ಇನ್ನಿತ ಜಾಬ್ ನಮ್ಮ ಮದ್ನೆಗೆ ಮಸ್ತ್ ಇಂಪಾರ್ಟೆಂಟ್ ನಾನು ಖಂಡಿತ ಇಂಟರ್ವ್ಯೂ ಎಡ್ಡೆ ಮಲ್ಪೆ ಹೇ ಸಪ್ನಾ ನಮ್ಮ ಅಲ್ತ ಇಂಟರ್ವ್ಯೂ ದಾದಂಡು ದಾದಾದಿಪ್ಪು ಪಲ್ಲೆಗೆ ಏ ಪನಿಯ ಪ್ಲೀಸ್ ಯಾನು ಏನ ಅಪ್ಪ ಮಡ ಕೇಂಡೆ ಅಕಲು ಅಕುಲು ಪ್ರೊಫೆಸರ್ ರಂಜಿತನ ಇಲ್ಲದ ಮರ್ಮಯ ಅದು ಒಪ್ಪಿದೆ. ದಾದಾ ಅಮ್ಮಲ ಪಪ್ಪನ ನಮ್ಮ ಮದ್ನೆ ಒಪ್ಪಿಯರ ಹಾ ರಂಜು, ಇಂಟರ್ವ್ಯೂ ಮುಗಿಬೋಕ ಇಲ್ಲದ ಬದದು ಪಪ್ಪಮ್ಮನ ತೆಗೆದು ಕೋಡಿಗೆ. ಓಕೆ ಐ ಆಮ್ ಸೋ ಹ್ಯಾಪಿ ದಾದಾ ಅಕುಲು ನಮ್ಮ ಮದ್ನೆಗೆ ಒಪ್ಪಿಯರ ನಮ್ಮ ಹಿರಿಯರನ್ನ ಮತ್ತೆ ಹಾಕೊಂಡು ಇಂಕ ಮಸ್ತ್ ಖುಷಿ ಆಗುಂಟು ಅಣ್ಣ ಸಮಾಧಾನ ಸತ್ತು ಸಪ್ನನ ಇಲ್ಲಡೆ ಎಂಕಲ್ಲ ಮದುವೆಗೆ ಒಪ್ಪಿಯರ್ಗೆ ಸಂತು ಯಾನು ಇಂಟರ್ವ್ಯೂ ಪಾಸ್ ಆವೇತಾ ರಂಜು ಒಂದು ಎನ್ನ ಅಮ್ಮಿರ ಯಾನ ಬೆನರ ಸ್ವಲ್ಪ ಸುರುಮಲ್ಪನಗ ಕೊರ್ತಿನ ಪೆನ್ ಎಂಕುಪ್ಪನ ಒಂಜೇ ಕನ ಮಗ ಈ ಲೆಕ್ಚರರ್ ಅವಡ್ ಪಂಡದಿ ಅವಿನ ಖಂಡಿತ ಏಡೇರ್ಪಾವ ಪಂಪಿನ ಭರವಸೆ ಎಂಕುಂಟು. ಈ ವಾ ಸಮಸ್ಯೆದ ಬಗ್ಗೆ ಎಲ್ಲ ಯೋಚನೆ ಮಲ್ಪರವಲ್ಲಿ ನಿಕ್ಕುಪ್ಪನು ಒಂಜೇ ಧ್ಯೇಯ ಲೆಕ್ಚರರ್ ಆಪಿನ ಅವೇನು ಸುಳ್ಳು ಮಲ್ಪುಜ ಪಂಪಿನ ನಂಬಿಕೆಯನ್ನುಂಟು. ಗುಡ್ ಲಕ್. ಅಣ್ಣ ಆಲ್ ದ ಬೆಸ್ಟ್. ಸಂತು ಅಣ್ಣ ಇರೇಗಲ. ಥ್ಯಾಂಕ್ ಯು. ಕಂಟೆ ಮೂಚಾಂಡು ಇಂಬೆದ ಇಂಟರ್ವ್ಯೂ ನನ್ನಲ್ಲ ಮುಗಿದುಚ. ಓ ಇಂಟರ್ವ್ಯೂ ಅದು ಸ್ವಪ್ನಡ ಪಾತಿರಂದು ಕುಲ್ದೆನಾ ದಾನೆ ಎಂದಣ್ಣನ ಬುದ್ಧಿ ಹೆಂಗ್ ಗೊತ್ತು ಸಂತು ಅಟ್ ಎನಿ ಕಾಸ್ಟ್ ಈ ಜಾಬ್ ಮಾತ್ರ ನಂಗೆ ತಿಕ್ಕೋಡೆ ಮಾರೆ. ತಿಕ್ಕೊಂಡಿಯ ದಾಲ ಟೆನ್ಷನ್ ಅನ್ಪಡ್ಚಿ. ಅಣ್ಣ
ಇಂಟರ್ವ್ಯೂ ದಾದಾಂಡ್ ಇಂಟರ್ವ್ಯೂ ಎಡ್ ಹ್ಯಾಂಡ್ ಹಾ. ಮಾತ್ರ ಅಕುಲ್ ಪುಗಾರ್ನಿ ಒಂಜೆ ಎನ್ನ ಡ್ರೆಸ್ಸಿಂಗ್ ಅಡ್ಡೆ ಬಲ ದಾದಾ ನಿನ್ನ ಡ್ರೆಸ್ಸಿಂಗ್ ಪುಗಾರಿಯರತ ನಿಕ್ಕ ಜಾಬ್ ತಿಕ್ಕರಿಗ ಕಾರಣ ಯಾನೆ ಅವಂದು ಸ್ವಪ್ನಡ ಪಾತಿಂದು ಕೊಲ್ಲಂಡ ನಿಕ್ಕಿಲ್ಲದ ಆಲೋಚನೆ ನಿಜಾತ ಅವೇನ್ ಕುಡೋರಕ್ಕೆ ಏನಾಡ ಬಸ್ ಸ್ಟ್ಯಾಂಡ್ ಹಾತ್ ಸಾಕೊಂಡು ಕುಲ್ಲು ಮಾರ ಅವರ ಮನೆ ಬಂದು ಅಣ್ಣ ಪೊಕ್ಕೊಂದು ವಿಷಯ ಈ ಇಂಟರ್ವ್ಯೂ ಸೆಲೆಕ್ಟ್ ಆಗ್ಬೇಕಾ ನಿಕ್ ಸಂಬಳ ಬರ್ಕೊಂಡು ಆ ನಿನ್ನ ಫಸ್ಟ್ ಸ್ಯಾಲ್ರಿಡ್ ಎಂಕೊಂಜಿ ಐಫೋನ್ ತೆತ್ಕೊರು ಐಫೋನ್ ಅದ ಹಾ. ಖಂಡಿತ ಗೆದ್ಕೊರ್ಪೆ ಸರಿ ಇತ್ತೆ ಸ್ವಪ್ನನಿಲ್ಲ ಪೋಯ ಸ್ವಪ್ನನಿಲ್ಲ ದಾದ ಪಂಡೇರು ದಾದ ಬಂದ್ಬಿದಿ ಯಾನ್ ಅವ್ಳು ಪೋಯಿನಿ ಕುಲಿನಿ ಸೀದಾ ಬರ್ತೀನಿ ಹಾ. ಬೊಕ ನಮ್ಮ ಲೆಕ್ಕನೆ ಮಸ್ತ್ ಜಾಲಿ ಸರಿ. ಈಗ ಸತ್ಯ ಪನೋಡಿ ಕಲ್ಪ ತೆಲ್ತು ಸಾಕಾದ್ಬೋದು ದಾ ಈನನೇ ಅವಡು ನನ್ನ ಪಪ್ಪನ್ಲೆ ತೊಂಬೋದು ನಮ್ಮ ಮದ್ವೆ ಒಂಜಿ ಫೈನಲ್ ಮಲ್ತು ಬಿಡ್ತೀನಿ ಸರಿ ನಿನ್ನ ಕುಡೊಂಜಿ ಇಂಟರ್ವ್ಯೂನು ಯಾ ಮುಲ್ಪ ಪಾಸ್ ಮಲ್ಪಯ ದಾದಾ ಕುಡೊಂಜಿ ಇಂಟರ್ವ್ಯೂ ಹಾ ನಿನ್ನ ಬೊಕ್ಕ ಸ್ವಪ್ನನ ವಿಷಯ ಯಾನ್ ಪಪ್ಪಡ ಪಂಡೆ ಪಪ್ಪೈ ಕೊತ್ತೊಂದಿರು ತುಲಾ ನಾನು ನಿನ್ನ ಮದ್ಮೆ ಅನ್ಪಂದು ಏನೊಂಜಿ ಬುಡ್ದು ಪಾಡೊಚ್ಚು ಮಾರಯ್ಯ ದಾದ ಪೂಜಾ ಈ ಅಂಚ ಬರ ಬಾತಿರ್ನು ಒಂದು ಜಾಬ್ ಹೆಂಗ್ ಕಾವಾಡು ನಿನ್ನ ಮದ್ವೆ ಎಂಚ ಮಲ್ಪೇತುಲ ಇದ ಮುಟ್ಟ ಅಂಚಿನ ಮದ್ಮೆ ಆದು ಪರಜ್ಜಿ ನನ್ನ ಆವರಜ್ಜಿ ಅಂಚ ಅಂಚ ನಿನ್ನ ಮದ್ವೆ ಸರಿ ಅಣ್ಣ ಪೂಜಾ ನಂಕ ಅಮ್ಮ ಇಜ್ಜೆ ಆಡಲ ಅಮ್ಮನ ಜಾಗನ ಜಿಂಜಾದು ನಮ್ಮ ಇಲ್ಲನ್ನು ಸುಧಾರ್ತುಕೊನೋ ದಿನ ಎನ್ನ ಮೋಕೆದ ಮಿಗ್ದಿನ ಮದ್ಮೇನು ಎಂಚ ಮಲ್ಪಡು ಬಂದೆ ಹೆಂಗ್ ಗೊತ್ತುಜ್ಜ ದಾನೆ ಮದ್ಮೆದ ವಿಷಯ ಪೂರ ಬರೋದುಂಡು ದಾಲಜ್ಜಿ ಬಾಪ ಒಂಜಿ ವೇಳೆ ಎಂಕಿ ಜಾಬ್ ತೆಗಂಡ ಎನ್ನ ಮೆಗ್ದಿನ ಮದ್ಮೇನು ಎಂಚ ಮಲ್ಪನ್ ಬಂದು ಒಂಜಿ ಎಲ್ಲೇ ಡಿಸ್ಕಷನ್ ಸರಿ ಸರಿ ಇತ್ತ ಪೋಯಿನ ಇಂಟರ್ವ್ಯೂ ದಾದಾಂಡಿ ಅಂಕಲ್ ಇಂಟರ್ವ್ಯೂ ಎಡ್ಡೆ ಮಲ್ದಂಡು ಇನಿಯೇ ಫೋನ್ ಬಂದು ಪನ್ಪೆಂತೇರ್ ಅಂದು ಬಾಪ ಇಂಟರ್ವ್ಯೂ ಸೂಪರ್ ಮಲ್ದ ಆ ತಾಂಡ ಯಾವು ಇದು ಮುಟ್ಟ ಮಾಸ್ಟರ್ ಮಗೆ ರಂಜು ಪಂದು ಪಣದುತ್ತೇರು ನನ್ನದು ಬಕ್ಕ ರಂಜುನ ಅಮ್ಮೆ ಮಾಸ್ಟರ್ ಪಂಪಿನ ಕಾಲ ಬಾರಿ ಬೇಗ ಬತ್ತು ಒದಗೋಣ ಅಂದು ಹಲೋ Am I speaking with Mr. Santosh? ಹಾ ಎಸ್ ಸರ್ Mr. Santosh, Yeah. we are calling from Mahatma Gandhi Institute. ಓಕೆ Santosh, we are very much satisfied with your performance. Thank you. And you are selected in the interview. Thank you. We will be looking forward your sincere service hereafter. Pleasure, sir. Congratulations and see you soon. ಥ್ಯಾಂಕ್ ಯು ಹೇ ಸಂತು ಕಂಗ್ರಾಟ್ಸ್ ಥ್ಯಾಂಕ್ ಯು ನನ್ನ ನೆಕ್ಸ್ಟ್ ದ ಫೋನ್ ಹೆಂಗ್ ಕಾಂದು ಮಾರ ಸಂತು ಅಣ್ಣ ಕಾಂಗ್ರಾಟ್ಸ್ ಥ್ಯಾಂಕ್ ಯು ಇದ್ನ ಫಸ್ಟ್ ಸ್ಯಾಲ್ರಿಡ್ ಆಂಡ್ ಮಾರತಿ ಉಂಬೆ ತೆತ್ತು ಕೊರ್ಪುನ ಐಫೋನ್ಗೆ ಫಸ್ಟ್ ರೀಚಾರ್ಜ್ ಅನ್ನ ಸೂಪರ್ ನಿಕ್ ಐಫೋನ್ ತಿಕ್ಕೊಂಡ ಇಜ್ಜ ಬಂದು ಈ ಕಾಲ್ ಕನ್ಫರ್ಮ್ ಆಪ್ ಹಲೋ Hello, is it Ranjit? ಎಸ್ ಸರ್ Hi Ranjit, how are you? ಐ ಆಮ್ ಫೈನ್ ಸರ್ Mr. Ranjit, you are selected for the lecturer post. We are very much proud and happy to have you in our institute. Congratulations and all the best. Hello? ಥ್ಯಾಂಕ್ ಯು ಸೋ ಮಚ್ ಸರ್ Hello? ಥ್ಯಾಂಕ್ ಯು ಸೋ ಮಚ್ Hello, is it Ranjit? ಎಸ್ ಸರ್ Ranjit? Hello? Hello? ಹಲೋ Hello Ranjit? ಹಾಂ ಸರ್ I think last time ಫೋನ್ ಮಾಡಿದಾಗ ಮಾತಾಡ್ತಿರುವಾಗ ಯಾರೋ ಹುಡುಗಿ ಮಾತಾಡ್ದಾಗ ಆಯ್ತು. ಇಲ್ಲ ಸರ್ ಅದು ನಾನೇ ಸರ್ ಸರ್ ಸಣ್ಣ ಹೆಲ್ತ್ ಪ್ರಾಬ್ಲಮ್ ಸರ್ ಸರ್ ಪ್ಲೀಸ್ ಸರ್ ಸರ್ ಪ್ಲೀಸ್ ಸರ್ ಹಲೋ ಸರ್, ನಾನು ರಂಜಿತ್ನ ತಂದೆ ಮಾತಾಡೋದು ಸರ್. ಒಂದು ಸಣ್ಣ ಹೆಲ್ತ್ ಪ್ರಾಬ್ಲಮ್ ಸರ್. ಅವನು ಸರಿತಾನೆ, ಅವನು ಓವರ್ ಎಕ್ಸೈಟ್ ಆದಾಗ ಅವನ ವಾಯ್ಸಲ್ಲಿ ವೇರಿಯೇಷನ್ ಆಗುತ್ತೆ ಸರ್. ಈಗ ಅಂಡರ್ ಮೆಡಿಕೇಶನ್ ಅಲ್ಲಿ ಇದ್ದಾನೆ ಸರ್. ಒಂದು ಚಾನ್ಸ್ ಕೊಡಿ ಸರ್, ಒಂದು ಚಾನ್ಸ್ ಕೊಡಿ ಸರ್. ನೋಡಿ ಸರ್, ನಿಮ್ಮ ಪ್ರಾಬ್ಲಮ್ ನಮಗೆ ಅರ್ಥ ಆಗುತ್ತೆ. ಆದ್ರೆ ಇಷ್ಟು ದೊಡ್ಡ ಹುದ್ದೆಯಲ್ಲಿರುವಾಗ, ಅಷ್ಟು ಮಕ್ಕಳಿಗೆ ನಿಮ್ಮ ಮಗ ಪಾಠ ಮಾಡುವಾಗ ಈ ಸಮಸ್ಯೆ ಎದುರಾದ್ರೆ ಆ ಮಕ್ಕಳು ನಿಮ್ಮ ಮಗನನ್ನು ಯಾವ ದೃಷ್ಟಿಕೋನದಲ್ಲಿ ನೋಡಬಹುದು. ಐ ಹೋಪ್ ಯು ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಅವರ್ ಸಿಚುವೇಶನ್. ವಿ ಆರ್ ಎಕ್ಸ್ಟ್ರೀಮ್ಲಿ ಸಾರಿ.
ಪಾಪ. பொச்சனா என் கை ஃபோன் பொச்சி ಬೊಕ್ಕ ಎನ್ನ ಮದುವೆದಲ್ಲ ಕೌಚಿಡ ಓಡ್ ಬಂದಿಚ್ಚಿ ಎನ್ನ ಲೈಫದ ಐಫೋನ್ ಏನ ಈ ಖುಷಿ ನಿತ್ತಡ ಹಿಂಗಾದೆಯೋ ರಂಜು ದಯಗೀತ ಟೆನ್ಷನ್ ಆವಂದಿಲ್ಲ ಒಂಜಿ ಜಾಬ್ ದಿಕ್ಕದ ದಿನ ಬಂಡದ ಇತ್ತು ಡೆಸ್ಪರೇಟ್ ಆಪಿನ ಈ ಲೆಕ್ಚರರ್ ಆಯ್ತಿಡ ದಾನ್ಯ ನಿನ್ನ ಕೈಟ್ ನಿನ್ನ ಲಕ್ಕಲೆ ಖಾನ ಕಟ್ಟು ನಾವೇತೋ ಜನಕುಲಿನ ಲೆಕ್ಚರರ್ ಮಲ್ಪನ ತಾಕತ್ತುಂಡು. ಹಲೋ ಸಪ್ನಾ ಇಲ್ಲಡು ಅಮ್ಮಲ ಪಪ್ಪಲ ದಾದ ಬಂಡೀರು. ಹಾ ರಂಜು, ಪಪ್ಪ ಮಗ ಇರಂತೋದು ಮಸ್ತ್ ಖುಷಿ ಆಂಡ ಆಂಡ ಇನ್ನ ಹೆಲ್ತ್ದ ಸಮಸ್ಯೆ ಒಂಚೂರು ವರಿ ಆತೇರ. ಅಕಲ್ನ ಲೆಕ್ಕೋಡು ಫ್ಯೂಚರ್ ನಮಗ ಪುಟ್ಟಿನ ಜೋಕ್ಲೆಗ್ಲ ಆ ಸಮಸ್ಯೆ ಬತ್ತಂಡ ಎಂಕಾಕಲ್ ಪಂಡಿನ ಸರಿ ತೋಜುಂಡು. ಐ ಸಾರಿ ರಂಜು. ಆಲ್ಪನ್ಪಿನಲ್ಲ ಸರಿಯತ ಅಲ್ಲ ಅಮ್ಮ ಪಪ್ಪಗ್ಲ ತನ್ನ ಮಗಳನ್ನ ಫ್ಯೂಚರ್ದ ಬಗ್ಗೆ ಆಲೋಚನೆ ಪು ದಾಯಪಂಡ ಪುಂಜಿ ವೇಳೆ ಎಂಕಲ್ ಇರುವಿರಲ್ಲ ಮದ್ಬೇಂಡ ಎಲ್ಲೇ ಎಂಕಲೇ ಪುಟ್ಟಿನ ಬಾಲೆಗ್ಲ ಎನ್ನನೇ ಸಮಸ್ಯೆ ಬತ್ತಿಂದ ಮೂಲು ಸಮಸ್ಯೆ ಪುಣ್ಣ ಮಡನೇತ ಯಾನು ಇರ್ನ ಕನೋ ನಿಜ ಮಲ್ಪರೆ ಮಸ್ತ್ ಪ್ರಯತ್ನ ಬತ್ತೆ ಅಂಡ ಅಂಡ ಎಂಕ ಆಯ್ಜಿ ಪಪ್ಪ. ಐ ಆಮ್ ಸಾರಿ ಪಪ್ಪ. ರಂಜು, ತಾಯಿಗೆ ನಿರಾಸೆ ಆವಂದಿಲ್ಲ. ಮನುಷ್ಯನ ನ್ಯೂನ್ಯತೆ ఆయన ಬದುಕದ ಸಾದಿಗಡ್ಡವರು ಆಂಡ ಅವೇ ಶಾಪ ಅವರ ಬಲ್ಲಿ ಬದುಕುನ ಸಾದಿ ಮಸ್ತುಂಟು. ಕರೆಕ್ಟ್ ಪಪ್ಪ. ಸಂತು ಎಕಡ್ ಪನ್ ಲೆಕ್ಕನೆ ನಮಕ್ ನಮ್ಮ ಕನು ನಿಜ ಮಲ್ಪರಾಯ್ದಿರ್ದಾನಿ ಬೇತೆಕಲ್ಲ ಕನು ನಿಜ ಮಲ್ಪುಲಿಯತೆ ಎಂಕಂತೂ ಇರ್ನ ಕನು ನಿಜ ಮಲ್ಪರಾಯ್ದಿ ಅಂಡ ನಮ್ಮ ಕನ ಕನಾದೇವರಿಯರ ಬಲ್ಲಿ ನಮ್ಮಂಚಿನ ಕನ ಕಟ್ಟುನ ಅವೇತೆ ಜೋಕುಲು ಅಕಲಿಗೆ ವಿದ್ಯಾಭ್ಯಾಸ ಕೊರಪದು ಅಕಲ್ನ ಕನು ನಿಜ ಮಲ್ಪರ ಪ್ರಯತ್ನ ಮಲ್ಪುಗ ಪಂಡ ಪಂಡ ನಮ್ಮ ಒಂಜಿ ಶಾಲೆ ಕಟ್ಟಾಗ ಶಾಲೆನಾ ಅವು ನಮ್ಮಡ ಸಾಧ್ಯನಾ? ದಾಯ ಸಾಧ್ಯಜಿ ಪಪ್ಪ. ಅವೇ ಹಾಜಬ್ಬೇರು ಕಾಲಿ ಚಿತ್ತು ಪುಲಿ ಮಾಡ್ದು ಶಾಲೆ ಕಟ್ಟಾದು ಅವೇತೋ ಪಾಪದ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರಿಯರು ನಮಡ ಒಂದ ಬಂದುಲೆ ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಅಂಗನಡು ಈ ಒಂಜಿ ಪಂತೊಡು ಬಹುಶಃ ಏರ್ಲ ಎನ್ನಂದಿನಂಚಿನ
ವಿನೂತನವಾಯಿನಂಚಿನ ಪ್ರಯತ್ನ ಮಲ್ತಿದ್ದೀನಿ. ಸಂಸ್ಕೃತಿ ಕಾಪು ಕಲಾ ತಂಡದ ಕಲೆ ಒಂಜಿ ಜೋರು ತಾಟಿದ ಮಣ್ಣನೇನು ಕೊರ್ಕ ಹಾಕ್ಲಿಕ್ಕೆ ಕಂಗ್ರ್ಯಾಚುಲೇಷನ್. Thank you, sir. ನಿಖಲ ಈ ಅದ್ಭುತವಾಯಿನಂಚಿನ ಒಂಜಿ ಸ್ಕ್ರಿಪ್ಟ್ ನೆತ್ತ ಅಭಿನಯ ನೆತ್ತ ಬಗ್ಗೆ ನಮ್ಮ ತೀರ್ಪುಗಾರರನ್ನ ಕಳ್ಳ ಕೇನ್ಗ ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲ್ ಸರ್ ಪಲ್ನೆ. ಅಂಗವೈಕಲ್ಯತೆ ಅವು ಶಾಪಲತ್ತು ವರಲತ್ತು ಅವು ಆಕಸ್ಮಿಕ ಅಂತ ಬಂದ್ಪೇರು. ಅಂಗವೈಕಲ್ಯತೆ ಇತ್ತಿನಕಲು ಸ್ವಸಾಮರ್ಥ್ಯದ ಕಲ್ಪನ ಸುಪ್ತ ಪ್ರತಿಭೆಯನ್ನು ಬಳಕೆ ಮಲ್ತದ್ದು ಮಲ್ಲ ಸಾಧನೆ ಎಲ್ಲ ಮಲ್ಪೊಲಿ ಪನ್ಪನ ಉದಾಹರಣೆ ಕಡೆಕ್ ಅಕೇರಿಗೆ ಕೊರ್ದು ಒಂದು ಎಡ್ಡೆ ಸಂದೇಶನ ಕೊರಿಯರ್ ಆಜಬೇರ್ನ ಉದಾಹರಣೆದೊಟ್ಟಿಗೆ ಅಭಿನಂದನೆಗಳು. ರಂಜುನ ಪಾತ್ರ ಎಡ್ಡೆ ರಡ್ ಒಂದು ಇತ್ತಂಡು ಆಯ್ಕೆ ಶೇಡ್ ಇತ್ತಂಡು ಎಡ್ಡೆ ಮೂಡ್ದು ಬತ್ತಂಡು ಅಂಚನೆ ಫ್ರೆಂಡ್ನ ಪಾತ್ರ ಅರ್ನ ಎತ್ತು ಅವಕಾಶ ಉಂಡು ಆಯ್ತು ಐತೆ ಮಿತಿಟ್ಟು ಅರ್ನ ಮಲ್ದೇರು ಸುಜಿತ್ ಅಣ್ಣೆಲ್ಲ ಅರ್ನ ಡ್ಯಾಡಿನ ಪಾತ್ರ ಮಲ್ದೇರು ಅಂಚನೆ ಇರ್ನ ಪುದರ್ ಪೂಜಾ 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 ಪೂಜಾರಿ ಪೂಜಾ ಒಂಜಿ 10 ವರ್ಷದ ದುಂಬು ಎನ್ನಡೆ ರೋಲ್ ಕೇನೊಂದು ಬತ್ತಿತ್ತಾರೆ ಅಪ್ಪಗಿರ್ ಮಲ್ಪೋಡ್ಚಿಂಡು ಮಂಡೆ ಎಜುಕೇಷನ್ ಕಂಪ್ಲೀಟ್ ಮಲ್ಪುಲೇನು ಐತೆ ಬುದ್ಧ ನಟಿ ಅದು ಬರ್ತಾರೆ. ಥ್ಯಾಂಕ್ ಯು ಸರ್. ಕಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು. ಎಡ್ಡೆ ಒಂಜಿ ಎಂಕ್ಲೆಗ್ ಹೊಸ ಕಾನ್ಸೆಪ್ಟ್ ತುಯ್ಲ ಕಾಣ್ ಬೇತೇನೆ ಒಂಜಿ ಇಂದು ಸೀಕ್ ಉಂಡು ಹೆಂಗೆ ಗೊತ್ತಿತ್ತೀಜಿ ಅಂಚಿನ ಒಂಜಿ ಹೊಸ ಸೀಕ್ ಹೊಸ ಕಾನ್ಸೆಪ್ಟ್ ಕೊರಿಯರ್ ಇಂಚ ಬದಲಾವಣೆದ ಸ್ಕ್ರಿಪ್ಟ್ ಇತ್ತನಂದ್ರೆ ಎಂಕ್ಲೆಗ್ಲ ಒಂಚೂರು ತುಯರ ಖುಷಿ ಆಪುಂಡು. ನಮ್ಮ ಒಟ್ಟಿಗೆ ಪುನಂಚಿನ ತೀರ್ಪುಗಾರರಾಯಿನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇತ್ತ ಅಭಿಪ್ರಾಯನ ಪನ್ಪೇರು. ನಮಸ್ಕಾರ. ಸಂಸ್ಕೃತಿ ಕಲಾವಿದರು ಕಾಪು ಎಂಕಲ್ನ ಒಂದು ನಾಟಕ ಬಲೆ ಬಲಿಪಾಲೆ ಈ ಕಾರ್ಯಕ್ರಮಕ್ಕೂ ಒಂಜಿ ಹೊಸ ಸಂಸ್ಕೃತಿ ನಿಂಡಿಕಲ್ ಕೊರಿಯಾರು. ಥ್ಯಾಂಕ್ ಯು ಸರ್. ವಿಭಿನ್ನತೆ ಇತ್ತಂಡು ಹೊಸತನ ಇತ್ತಂಡು ಬೊಕ್ಕ ಅಭಿನಯ ಪರಿಪಕ್ವವಾಯಿನ ಅಭಿನಯ ಇತ್ತಂಡು ಮನಸ್ಸಿಗೆ ನಾಟುಲಕ ಅಂಚಿತ್ತಿನ ಅಭಿನಯ ನಿಕ್ಲು ಕೊಡ್ತಾರೆ. ಬಟ್ ನ್ಯೂನತೆ ಅಂಚಿನ ನ್ಯೂನತೆ ಎನ್ನ ಅನುಭವಡು ತೂತಿನ ಉಂಡವು ಆ ನ್ಯೂನತೆ ಉಂಡು ಕೆಲವರಿಗೆ ಅವರು ಎನ್ನ ಗುರ್ತೋಡೆ ಒಂಜಿ ವ್ಯಕ್ತಿ ಉಳ್ಳೇರು ಅರೆಗೆ ಎಕ್ಸೈಟ್ ಆನಗಾರನ ಸ್ವರ ಸಪುರ ನೈಟ್ ಬಕ್ಕಾರ ಪಾತಿರ್ಜೇರು ಅರೆಗೆ ಒಂಚೂರು ಬೇಜಾರಾಪಿನಿ ನಾಚಿಕೆ ಹಾಪಿನಿ ಇಂಕ ಅವು ತೂನಾಗ ಇಂಕ ಅವೇ ಸದಾಶಿವ ಬಂದ ಅರ್ನನೆ ನೆನಪು ಬರ್ತನೆ. ಬಟ್ ಆ ನ್ಯೂನತೆ ಉಂಡು ಉದಾಲ ಕ್ರಿಯೇಷನ್ ಮಲ್ದಿನತ್ತು ನಿಕ್ಲು ಮಲ್ದಿನಕ್ಲ ಸಾರ್ಥಕಾಂಡು ಅವು ನ್ಯೂನತೆ ಉಂಡು. ಬಟ್ ಅವು ನ್ಯೂನತೆಯನ್ನು ನಮ್ಮ ಫೇಸ್ ಮಲ್ತದ ಎದುರ್ಬೋದು. ಒಂಜಿ ಎಡ್ಡೆ ಒಂಜಿ ಕೆಲಸಗೂ ಜಪ್ಪೆರೆ ಪ್ರಯತ್ನ ಮಲ್ತಾರೆ. ಒಂಜಿ ಪಪ್ಪನ ಒಂಜಿ ಆಸೆ ಒಂಜಿ 10 ಜನಕ್ಕೂ ವಿದ್ಯೆ ಕಲ್ಪವನು ಒಂಜಿ ಗುರು ಆವಡು ಒಂಜಿ ಲೆಕ್ಚರರ್ ಆವಡು ಅಂಚಿನ ಒಂಜಿ ಕನೋನು ಒಂಜಿ ಶಾಲೆ ಕಟ್ಟದು ಎನ್ನಲೆಕ್ಕ ಆಸೆ ತಿನ್ನಕ್ಲೆಗ್ ಕೊಡಲ ಐಟು ದುಂಪೋಯರೆ ಒಂಜಿ ಅವಕಾಶ ಮಲ್ತು ಕೊರ್ಕ ಒಂದು ಪಿದಾಡ್ನ ನಾಯಕಿ ನಿಜವಾದ ಇರು ಅವಳು ಶುದ್ಧವಾಯಿನ ಒಂಜಿ ಎಡ್ಡೆ ನಾಯಕಿ ಆ ಥರ ಅವಳು ಇರ್ನ ಅಭಿನಯ ಎಲ್ಲ ಭಾರಿ ಶೋಕ ಆತನು ಬಕ್ಕ ಎಂಕ್ಲು ಒಂಜಿ ಹೊಸತ್ತೊಂಜಿ ಕಾನ್ಸೆಪ್ಟನ್ನು ಕಂತಾರೆ. ಒಂಜಿ ಹೊಸ ಅಧ್ಯಾಯ ಪನ್ಪೇರತ್ತ ಹೊಸ ಅಧ್ಯಾಯದ ಒಂಜಿ ಕಾನ್ಸೆಪ್ಟನ್ನು ಕಂತಾರೆ. ಒಂದು ಭಾರಿ ಖುಷಿಯಾನು ಮಾತೇನಲ್ಲ ಆ್ಯಕ್ಟ್ ಶೋಕ ಆತನು ಮಿಗ್ದಿನಲ್ಲ ಪಲಯನಲ್ಲ ಕಾಂಬಿನೇಷನ್ ಲಾಯ್ಕ್ ಆತನ ಕೆಮಿಸ್ಟ್ರಿ ವರ್ಕ್ ಎಡ್ಡೆ ಕನೆಕ್ಟ್ ಆವಂದಿತ್ತನು ಕಾಶ ಮಿಗ್ದಿಡು ಅಂತ ಕನೆಕ್ಟ್ ಆತನು ಅವು ನಿಕ್ಲ ಅಭಿನಯದ ಅವು ಒಂದು ವರಸೆ ಪಪ್ಪನಲ್ಲ ಏತುಬೋಡ ಆತ ಇತ್ತನು ಫ್ರೆಂಡ್ನಲ್ಲ 4 ಜಂತಲ್ಲ ಹೊಸ ಕಾನ್ಸೆಪ್ಟ್ಗೆ ಎಡ್ಡೆ ಜೀವ ಕೊಡ್ತಾರೆ. ಇನ್ನಿತ ಲೇಸಿಗೆ ಇನ್ನಿತ ಪಂತಗು ಒತ್ತು ಸಹಕಾರನ ಕೊರ್ನಂಚಿನ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್, ಅಕ್ಷಯ ಅಕ್ವಾಟೆಕ್, ಅಮೃತ್ ನೋನಿ ಅಂಚನೆ ಮಾತ ಪ್ರಾಯೋಜಕರ್ಲ ಮೋಕ್ಯದ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲೆ